ಒಡಿಪು ಬಡಗುಪೇಟೆ ಕಲ್ಸಂಕದ ಅಂಗಡಿ ಜಗಲಿಡು ಕರಿನ ಒಂಜಿ ತಿಂಗಳೊಡದಿಂಚ ಸೊಂಟದ ಬಲಕಲೆ ಒಂದು ನಡೆಪರತಿರಂದ ಎತ್ತಿನ ಗುರ್ತಾಂತದಾಂತಿ ಜವನೆ ಒರಿಯನ್ನು ಒಡಿಪುದ ಸಮಾಜ ಸೇವಕರು ಅಜ್ಜದ ಕಾಡು ಜಿಲ್ಲಾ ಆಸ್ಪತ್ರೆಗೆ ಪಾಡ್ದೇರು. ಹಾವೇರಿ ಜಿಲ್ಲೆ ಹಾನಗಲ್ ಬೊಮ್ಮನಹಳ್ಳಿದ ನಕುಲ ಪಂಪಿನ ಜವನೆವರಿ ಸೊಂಟದ ಬಲ ಕಳೆ ಒಂದು ಕರಿನ ಒಂಜಿ ತಿಂಗಳೊಡದಿಂಚ ಒಡಿಪು ಬಡಕಾಯಿಪೇಂಟೆ ಕಲ್ಸಂಕದ ಅಂಗಡಿ ಜಗಲಿಡಿತ್ತೆ ಗುರ್ತಾರ್ಥದಾಂತಿನ ಆಯನು ಒಡಿಪುದ ಸಮಾಜ ಸೇವಕರು ಅಜ್ಜರಕಾಡು ಜಿಲ್ಲಾಸ್ಪತ್ರೆಗೆ ಸೇರಾಯಿರು. ಆಯೆ ಸರಿಯಾಯಿನ ಅಡ್ರೆಸ್ ತಿರಿಪಾವಂದೆ ಲಾರಿ ಡ್ರೈವರ್ ವರಿ ಬುಡ್ದುಪೋತೆ ಎಂದು ತಿರಿಪಾದೆ. ವಾರಸ್ದಾರರಿತ್ತಂಡ ಅಜ್ಜರಕಾಡು ಜಿಲ್ಲಾಸ್ಪತ್ರೆದ ನಾಗರಿಕ ಸಹಾಯ ಕೇಂದ್ರನು ವಿಚಾರಪಿಲೆಂದು ಸಮಾಜ ಸೇವಕರು ತಿರಿಪಾದಿರು. ತೆನಸದಾಂತೆ ಓಡಿ ಪೋಯರ್ಲಾ ಒಂದೆ ನಿತ್ರಾನುಡು ನರಳೊಂದಿತ್ತಿನ ಜವನನ ಬಗೆಟ್ ಸಮಾಜ ಸೇವಕರು ಭಾಸ್ಕರ ಶೇರಿಕರ್ ಸಾಮಾಜಿಕ ಕಾರ್ಯಕರ್ತರಾಯಿನ ನಿತ್ಯಾನಂದ ಒಳಕಾಡ್ರೆಗೆ ತಿರಿಪಾದು ಆರ್ ಅಪಗನೆ ತಾರನಾಥ ಮೇಸ್ತ್ರ ಶಿರೂರು ಒಟ್ಟುಗು ಜಾಗಿಗೆ ಬತ್ತದು ಆಸ್ಪತ್ರೆಗೆ ಸೇರಾವನ ವ್ಯವಸ್ಥೆ ಮಲ್ದೇರು.